Hi friends, welcome back to my channel. Datin puno. Huh? Dare puli. Edap na. Tupa mo ne? ಜಾಸ್ತಿ ಉಪ್ಪು ಪಾಡೊಚ್ಚಿ ಎಮ್ಮಿಯಾ ಕಟ್ ಮಂದಿನ ತೊಟ್ಟೆಡೆ ಉಂಡಾ ಉಪ್ಪು ಪಾಡೋಡು ಉಪ್ಪು ಪಾಡ್ದು ಕೊಡೆ ದೀತುಂಡಾತು ಕೊಡೆ ಫ್ರಿಜ್ ಹಿಡ್ದಿದ್ದಿತ್ತೆ ಉಪ್ಪು ಪಾಡ್ದು ದೀಕನೆಕ್ಕ ಓ ತಿತ್ತು ಬೂಂಡು ಟಿಶ್ಯೂ ಪೆಚ್ಚಿದು ಕೊರ್ಲೆಪ್ಪೆಂಕ ಎಡೆಂಡ ಅವ ಮತ್ತೆ ಎಡ್ಡೆಪ್ಪು ದಾನೆ ಎಡ್ಡೆಪ್ಪ ಅಂದೆ ಉಪ್ಪು ಪಾಡ್ದಿಕ್ಕ ಉಪ್ಪು ಹಾಕಿ ಇಡುವ ಉಪ್ಪಿಯಾ ತಿನ್ನೋದ ತುಪ್ಪಾಡು ಪಾಡಿ ಅದು ಯಾವ ಯಾಕಂದ್ರೆ ಪ್ಲೇಟ್ ಬಾಯ್ ಮುಚ್ಚಿ ಲಿಶು ಡಸ್ಟ್ಬಿನ್ ಪಾಡ್ಲೆ ಪ್ಲಾಸ್ಟಿಕ್ ಅನ್ನು ಲಿಶು ದೂರ ನುಂಗೆಲ್ ಮೀನ್ ಕನಾರ ನುಂಗೆಲ್ ಮೀನ್ ಬಾಯ್ ಲಿಶು ಕುಶನ್ ಪಪ್ಪ ಬರ್ವೇರು ಕುಲ್ಲುಲ್ಲ ನುಂಗೆಲ್ ಮೀನ್ ರಸ ಮನ್ಪುಗ ಬಂದು ಮುಂಚಿ ಎಡ್ಡೆ ಮುಂಚಿ ಒಂಜಿ ಎಸಲ್ ಮಲ್ಲ ಎಸಲು ಬೆಳ್ಳುಳ್ಳಿ ಅರ್ಧ ನೀರುಳ್ಳಿ ಕೊತ್ತಂಬರಿ ಎಗ್ಗೆ ಜೀರಿಗೆ ಮತ್ತು ಫ್ರೈ ಮಂತದಿತ್ತೆ ಒಂದು 4 ಅಂಬಡೆ ತಿತ್ತ ಅಲ್ಪ ದೀಕ್ಷನ್ ಅಲ್ಪ ಮರಡು ತೊಷ್ಪ ಐತೆ ಒಂದು 10 ಅಂಬಡೆ ಕೊಯ್ಯರೆ ತಿಕ್ಕಂಡು ಐತೆ ಎಂಕ್ 4 ಮುನ್ನೆಕ್ಕ 4 ಅಂತ ಶೇರಿಂಗ್ ಮಂತೀನಿ ಅಂಬಡೆ ಪಾಡ್ದು ನುಂಗೆಲ್ ಮೀನ್ ರಸ ಮನ್ಪುಗ ಬಂದು ಅಂಬಡೆಲ್ಲ ನೀರುಳ್ಳಿನ ಫಸ್ಟ್ ಬೇಯ್ಯರೆ ದಿಯೆ ಎಡ್ದಕ್ಕ ಮಿಕ್ಸಿಡ್ ಕಡೆ ನಿಂಚಿನ ಅರೆಪುನ್ ಪಾಡ್ದು ಕೊದ್ದಿ ಅದು ಐಕೆ ನುಂಗೆಲ್ ಮೀನ್ ಕಟ್ ಮಂತ್ ಪಾಡಿ ಚೂರು ಅರ್ಜೆಂಟ್ ಇತ್ತೆ ಅಂಚೈತೆ ಪೂರ ಕ್ಲಿಪ್ಪಿಂಗ್ ದೆಪ್ಪರ ಆಯ್ಜಿ ಪೂರ ಒಟ್ಟಿಗಿತ್ತೆ ಕೊದ್ದಿಯೊಂದುಂಡು ಬಾರಿ ಪುಲ್ಪನೆ ಆತ ನುಂಗೆಲ್ ಮೀನ್ ಸಾರು ನುಂಗೆಲ್ ಮೀನ್ನ ಫ್ರೆಶ್ ಇಪ್ಪೊಡು ಕಜಿಪು ಶೋಕ್ ಹಾಪುಡು ಅಂಬಡೆ ತುಲೆ ಕೊರಂಟ್ ಬೈಜಿ ಒಂದು ಲತ್ತ ಅಂಬಡೆ ಅಣ್ಣ ಪುಲ್ಪನೆ ಇತ್ತು ಬಕ್ಕೊಂದು ಚೂರು ಪುಳಿತ ನೀರು ಪಾಡಿ ಮಧ್ಯಾಹ್ನದ ವನಸ್ಗೆ ನುಂಗೆಲ್ ಮೀನ್ ಸಾರು ರೆಡಿ ಆಂಡ್ ಮಧ್ಯಾಹ್ನದ ವನಸ ಎಲ್ಲ ಕನಿಪಿದಾಡ್ನಿ ಅಂಕುಲು ದಯಪಂಡ ಬೊಕ ಬಯ್ಯಾಂಡ ರಶ್ ಜಾಸ್ತಿ ಆಪುಣಿತ್ತೆ ಸೀಸನ್ ಅದೇ ಮಸ್ತ್ ಜನ ಶಾಪಿಂಗ್ ಬರ್ಪೇರು ಬುಕ್ಸ್ ಒಂದು ಬ್ಯಾಗ್ ಬೊಕ ಟಿಫಿನ್ಸ್ ಮತ್ತು ದೆತ್ತೋನರೆ ಅಂಚ ಬೊಕ ಲೇಟ್ ಪೋಂಡ ಬನ್ನ ಗಂಟೆ 10 ಇತ್ತೆ ಗಂಟೆ 1:45 ಆಂಡ್ ಅಂಚ ಪಿದಾಡ್ನಿ ಅಂಕುಲು ಮಧ್ಯಾಹ್ನಕ್ಕೆ ಪೋಯಿ ಬಂದು 3 ಗಂಟೆಗೆ ಅಲ್ಪ ಇತ್ತಾಡ ಶಾಪಿಂಗ್ ಒಂದು 5 ಗಂಟೆಗೆ ಅಂಡಲ್ಲ ಪಿದಾಡ್ಗ ಬಂದು ಯಕ್ಷಿತ್ತಲ್ಲ ಬರ್ಪಲ್ ರೆಶುಗು ದೆತ್ತೋನರೆಂಡು ಮಾತ ಅಂಚ ಬಾಲೆಲ್ಲ ತಂಪೋಪಿನಿ ಬೊಕ ಲೇಟ್ ಆಪ್ನತೆ ಬನ್ನಾಗ ಎಂಕಲು ಬಿಕ್ಕನಗಟ್ಟೆ ಅಲ್ಪ ರೀಚ್ ಆಯ ಇನ್ನು ಬಿಕ್ಕನಗಟ್ಟೆ ಸಂತೆ ಅಂಚ ಒಂದು ಪೆಲಕಾಯಿ ವರ್ಷ ಹಿಡಿಯಲ್ಲ ಎಪ್ಪುಣ್ಣೆಟೆ ವರ್ಷ ಹಿಡಿಯಲ್ಲ ಮರಿಯಲ್ಲ ಅರೆಗಲ ಏಪಲ್ ಅಲ್ಪ ಒಂಜಿ ಪೆಲಕಾಯಿ ತಪ್ಪುಜಿ ಎರೆಗ್ಲ ಪೆಲಕಾಯಿ ತಿನ್ನೇರ ಆಸೆ ಆದಿತ್ತಂಡ ಅಲ್ಪ ಬಿಕ್ಕನಗಟ್ಟೆ ಬತ್ತಂಡ ಅಲ್ಪ ಪೆಲಕಾಯಿ ತಿಕ್ಕೊಂಡು ಏಪಲ್ ಇಪ್ಪುಂಡು ಅಲ್ಪ ಪೆಲಕಾಯಿ ಇನ್ನು ಅವೇ ಆಗ್ತದೆ ಮಾರ್ಕೆಟ್ ಕೂತದ ಇದು ಹೆಚ್ಚು ವಾವ್ ಎನ್ನ ಕಣ್ಣಾಡೆಗೆ ಎಂಕ್ಲ ಬುಟ್ಟಿ ಮರಿಯಲ್ಲ ಆಮೆಟ್ ಉಂಡಾ ಅವನೆಟ ಉಂತವರ ಆಪುಜಿ ಎಂಕ್ಲ ಮುಂಚಿಬೋದು ಪೈನಾಪಲ್ ಆಂಟಿ ಆನಿ ನಮ್ಮ ಪೈನಾಪಲ್ ಏತ್ಕೊಂತೀನಿ ಆ ಜತೆ ರಿಶು ಪೈನಾಪಲ್ ದೆತ್ತವನ್ಗವ ಕೊಕ್ಕು ದೆತ್ತವನ್ಗ ಸ್ನಾಕ್ಸ್ಗೆ ಬೋರ್ಡ್ ಅತ್ತ ನಿಕ್ಕೊಂಜು ಆರುಂಡೆ ಅಲ್ಲೇ ಮೂಲ ಪರೋಲಿಯ ಕರ್ಮು ಜ್ಯೂಸು ಎಡ ಪರೋಲಿಯ ಆಪುಜ ಚಿಪ್ಪಡ್ಲ ಕೊನೆ ಆಪುಜಿ ಮಗ ಮುಲ್ಪ
ಎಂಕುಲಿ ಮಧ್ಯಾಹ್ನದ ಹೊತ್ತುಕು ರಶ್ ಕಮ್ಮಿ ಇಪ್ಪುಂದೆನ್ನಿಯ ಆಂಡ ಮೂಲು ರಶ್ ತುಲೆ ಅಲ್ಪ ಕ್ಯೂ ತುಲೆ ಬ್ಯಾಗ್ ನಮ್ಮ ಸೀಲ್ ಪಾಡ್ಪವ ಲಾಕ್ ಪಾಡ್ಪವ ಇದನ್ನ ಬ್ಯಾಗ್ ಅಲ್ಪ ಲಾಕ್ ಮಾಡಿ ದೀದು ಹೋಗ್ಬತ್ತೆ ಅಲ್ಪನೇ ಲೈನ್ ಇತ್ತು ಆ ಲೈನ್ ತುದೆ ಆಂಡ ಫುಲ್ಲು ರಶ್ ಅಂದು ಆಂಡ ಎಂಕುಲು ಪ್ಲ್ಯಾನ್ ಪಾಡಿಯ ಬಾಲೆಲ್ಲ ತುಂಬ ಇದ್ದತ್ತು ಅಂಚತ್ತ ರಪ್ಪ ರಪ್ಪ ನಮಕ್ ದಾದ ಬೋಡವು ಎಕ್ಸ್ಟ್ರಾ ದಾಲ ತುಪ್ಪಿನ ಕೊಡ್ಚಿ ನಮಕ್ ಬೋಡಿತ್ತಿನ ರಪ್ಪ ರಪ್ಪ ದೆತ್ತೊಂದು ಪೋಯಿ ಬಂದು ಅಂಚ ಒಂಜಿ ತನ್ನ ಸ್ಕೂಲ್ ಸ್ಟಾರ್ಟ್ ಆನಾಕ ಸ್ನ್ಯಾಕ್ಸ್ ಬಿಸ್ಕಿಟ್ ಡ್ರೈ ಫ್ರೂಟ್ಸ್ ಒಂಜಿ ಬೋಡು ಅವಿಂದ ದೆತ್ತೊಂಡ ಮುಕ್ಲ ಲಡಾಯ್ತು ಲೈತಿ ರೇಟ್ ದಾದಂಡು ಕಂಪಸ ಮಲ್ಲಕುಲೆ ಬರೋಡದೆ ಆಪುಂಡ 299 ಕೊಡೆ ಮತ್ತದೆ ತೊಂಡ ತಿರ್ತದ ಸೆಕ್ಷನ್ ಎಂಕ್ಲೆನ ಪೂರ ಆಂಡ್ ನಂತರ ಸೆಕೆಂಡ್ ಫಸ್ಟ್ ಫ್ಲೋರ್ಗೆ ಬೈದ ಮುಲ್ಪ ಟಿಫಿನ್ ಬ್ಯಾಗ್ ಪೂರ ಲಂಚ್ ಬಾಕ್ಸ್ ಮಾತ ತುಯ್ಯಾರೆ ಅಂಚ ಐತನ ದೆತ್ತೊಂದುಲ್ಲ ವರ್ಷಕ್ಕೂ ವಾಟರ್ ಬಾಟಲ್ ಸ್ಟೀಲ್ದ ಬೊಚ್ಚಿಗೆ ಪ್ಲಾಸ್ಟಿಕ್ದಾಗೆ ಪ್ಲಾಸ್ಟಿಕ್ದ ದೆತ್ತೊಂಡೆ ಬುಡ್ಜಿ ಸ್ಟೀಲ್ಡೆ ಶೋಕುದ ತೂಲ ಪಂಡಿತ್ತೆ ನೆಟ್ಟೆ ಆ ಒಂದು ಸೆಲೆಕ್ಷನ್ ಏನ 1 ಲೀಟರ್ ಅತ್ತ 1 ಲೀಟರ್ ಹತ್ತು ಎಲ್ಲೇ ತುಲಾಗೆ ಒಂದು ವಾರ ತುಲಾಗೆ ನೆತ್ತುಲ ಎಲ್ಲ ಅಂಚನೆ ಉಂಡ ತುಲಾಗೆ ಒಂದು ತುಲ ಅದೆತ್ತು ಕೊರ್ಪು ಜೀರವಲು ಅವು ಕೊರ್ಪಿರ್ದೆ ಐತುಲ ಎಲ್ಲ ಉಂಡ ಮಸ್ತ್ ಟೈಟ್ ಉಂಡ ಐತುಲ ಉಂಡ ಅಲ್ಲ ನೆತ್ತೊಲೆ ಉಂಡದ ಅಲ್ಲೇ ತೂಲ ಸರಿ ಉಂಡ ತೂವಲ್ಲೇ ಒಂದು ಶೋಕ್ ಇತ್ತಿರತ್ತ 135 ಖಾಲಿ ಟಿಫಿನ್ ತೂಲಾಗೆ ಚಿನ್ನ ಐತೊಲೆ ಎಂಡ ಐತೊಲೆ ಎಂಡ ತೂಲ ದೇವರ ನೆತ್ತೊಲೆ ಇಜ್ಜ ಒಂದು ಕಾಜಿಪ್ಪು ಪಾಡ ಒಂದು ಸ್ನ್ಯಾಕ್ಸ್ ಕೊರಿ ಆ ಲಂಚಿನೆಟ್ ಸ್ನ್ಯಾಕ್ಸ್ ಕೊರ್ತಿ ಇಜ್ಜಿ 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 ಪೋಯಿ ಸರ್ತಿ ಅಂತ ಕಲೆಕ್ಷನ್ ಕಮ್ಮಿ ಇತ್ತಂಡು ಈ ಸರ್ತಿ ಅಂತೂ ಜೋಕ್ಲೆ ಗಂದೆ ಮಂತದೇರು ಕೌಂಟರ್ ಬುಕ್ಸು ಬ್ಯಾಗ್ಸು ಕಂಡ ಬಟ್ಟೆ ಬೈದಂಡು ಟಿಫಿನ್ ಲಂಚ್ ಬ್ಯಾಗ್ ಮಾತ ಎಂಕ್ ವರ್ಷಕ್ಕೊಂಜಿ ಲಂಚ್ ಬ್ಯಾಗ್ ಡಿಶುಗೊಂಜಿ ಲಂಚ್ ಬ್ಯಾಗ್ ಡಿಶುಗು ಸ್ಕೂಲ್ ಬ್ಯಾಗ್ ಟಿಫಿನ್ ಡಿಶುಗು ಸ್ನ್ಯಾಕ್ಸ್ದ ವಾಟರ್ ಬಾಟ್ಲ್ ಡಿಶುಗು ಪೂರ ಆವಡಿತ್ತುಂಡು ಅಂಚ ಡಿಶುನ ಪೂರ ದೆತ್ತೊಂದು ಮುಲ್ಪದ ಪಿದಾಡಿಯ ಮುಲ್ಪ ಪಿದಣ್ಣಗ ತುಲೆ ಕಾರ್ ಪಾರ್ಕಿಂಗ್ ಜಾಗಿಜಂದ ನಮ್ಮ ಕಾರ್ಲ ಮಿತ್ತು ಪೋತುಂಡು ಲಿಶುಕು ಶಾಕ್ ಕಾರಿನೆಂಚ ಮಿತ್ತು ಅವೇನು ತೂದು ಬಾಕಿ ಲಿಶು ಡ್ಯಾನ್ಸ್ ಮನ್ಪುಂದುಲ್ಲಾಗೆ ಉಂತು ವರ್ಷ ಎಂಕುಲು 4 ಆನಗ ಪಿದಾಯಿ ಬತ್ತ 3 ಗಂಟೆ ಪೊಗು ದಿನಕ್ಕೂ 4 ಆನಗ ಪಿದಾಯಿ ಬತ್ತ ಬಿಲ್ಲಿಂಗ್ ದಲ್ಪಂತ ಕೊಡ್ತಾಂಡು ನಾನೈತೆ ಕಾರ್ ಪಾಡ್ರೆ ಜಾಗಿಪ್ಪಂದು ಸೀದಾ ಬಿಕನಟೆ ಸಂತೆ ಬತ್ತ ಜತ್ತ ಮುಲ್ಪ ತರಕಾರಿ ಮಾತ ದೆತ್ತೊನ್ಗ ಬಂದು ಮುಲ್ಪ ತರಕಾರಿ ಲಾಭಕ ಕುಕ್ಕು ದೆತ್ತೊಂಡ 1.5 kg ಕುಕ್ಕುಗು 100 ರೂಪೀಸ್ ಪಂಡೆರ ಮುಂಡಾಪು ಕುಕ್ಕು ಪನ್ಪತೆ ಅವು ಒಂದಲೆ ಒಂದು ಭಾರಿ ಸ್ವೀಟ್ ಇತ್ತನ್ ಮಾತ್ರ ಕುಕ್ಕು ಡಿಮಾರ್ಟ್ ಬತ್ತದ ಜೋರು ಬಡ ಆತನ ಎಂಗ್ಲು ಒಲ್ಪಲ ದಾಲ ತಿಂಡಿಜ ಅಂಚ ಮೀನು ಫ್ರೈ ಯಾವೊಂದುಂಡು ಮಧ್ಯಾಹ್ನ ನುಂಗೆಲ್ ಮಿಂದ ಸಾರುಂಡು ನಂಗದ ಅಂಡ ಫ್ರೈಕ್ ದೀತಿನ ಮಧ್ಯಾಹ್ನ ಫ್ರೈ ಮನ್ಪಂದಿನ ಎಡ್ಡೆನೆ ಅಂಡೆ ಇತ್ತೆ ರಾತ್ರಿಗೆ ಹೌದದ ಅವು ಹೆಂಚಿನದೆ ಪ್ಯಾಕ್ ಮಂದಿತ್ತೀನಿ ಎಟ್ಟಿಯ ಅವಿಂದ ಅಂಚ ಪ್ಯಾಕ್ ಮಂದಿತ್ತೀನಿ ಅಂದು ಸಪ್ರೇಟ್ ದಾದ ಮಿಕ್ಸ್ ಹಾಕಿ ಎಂಕಲೆತ ಶಾಪಿಂಗ್ ದಾದ ಮಾತ ಮಂತ ತೋಷ್ಪವೆ ಅಂದಲ ಆತ ಶಾಪಿಂಗ್ ಮಂತಿಜ್ಜಿ ಒಂದು ತರಕಾರಿ ನಿಂಚನೆ ಪ್ಯಾಕೆಟ್ ದೀಕ ಒಂದು 20 ರೂಪಾಯಿದ ಬೀನ್ಸ್ ಒಂದು ಪೂರ 20 ಕಟ್ಟಿತ್ತಂಡು ರಪ್ಪ ರಪ್ಪ ದೆತ್ತೊನ್ನಿ ಬಾಲೆಲ್ಲ ತೊಂಬೋದಿತ್ತದೆ ಬಾಲೆ ಕಿರಿಕಿರಿಯ ಒಂತುಂಡು ಅರ್ಜೆಂಟ್ ಬರ್ತೀನಿ ಒಂದು ಪೂರ 20 ರೂಪಾಯಿದನೆ ಕಟ್ಟಿತ್ತು ನಾನು ಅವೇನೆ ದೆತ್ತೊಂಬತ್ತ ಒಂದು 20 ಬಟ್ಟೊಟ್ಟೆ ನಾನೈತೆ ಟಿಫಿನ್ ಸ್ಟಾರ್ಟ್ ಆಗ್ಬಿಟ್ಟು ಸ್ಕೂಲ್ ಸ್ಟಾರ್ಟ್ ಸುಮಾರು ದಿನದ ಬೊಕ್ಕ ಎಣ್ಣೆ ಇಲ್ಲಡೆ ಪಲಾವ್ ಐಟಮ್ಸ್ ಬರ್ತೇನೆ ಬೀನ್ಸ್ ಕ್ಯಾರೆಟ್ ದೆತ್ತೊಂದಿನ ಹೆಜ್ಜಿ ಹೆಂಗೆ ಬಾಬಾ ಪಲಾವ್ದೊಂದು ವೆಜ್ ಹಣ್ಣು ಬೊಚ್ಚಿಂದ ಅಂತುಂಡು ಒಂದು ಪೂರ ಇಂಚಾನ್ ಎಪ್ಪಾಡು ಪ್ಯಾಕೆಟ್
ಪೂರ 20 ರುಪೀಸ್ದ. ಕೊತ್ತಂಬರಿ 20 ರುಪೀಸ್ ತಂದು, ಕೊತ್ತಂಬರಿ 20ದ. ಒಂದು ಕುಕ್ಕು 100 ರೂಪಾಯಿದ. ಒಂದು ಮಲ್ಲಿಕನ ಇಂಚಿನ ಪಂಡೇರು ಇತ್ತು ಮದತ್ಕೊಂಡು ಮಲ್ಲಿಕನ ಹೂವು ಪಂಡೇರು 100 ರುಪೀಸ್ ಕೆಜಿಗೆ 100. ಹೂವು ಪಂಡೇರ್ದೆ ಎಟ್ಟು ಪರ್ದಿತ್ತೀನಿ ಅಂತ ಹೆಂಗೆ 3 ತಿನಿ ಎರಡು. ಮಕ್ಕೊಂದು ನೀರುಳ್ಳಿ 20 ರುಪೀಸ್ಗೆ ಕಟ್ ನೆಕ್ಕಲ 20 ರುಪೀಸ್ದ ನೀರುಳ್ಳಿ 20 ರೂಪಾಯಿಗೆ ತಾವಲಿ ಅದೇ ಏತ್ 1 ಕೆಜಿ ಉಂಟುಂಡ 1 ಕೆಜಿ ಒಂಜರೆನ ಉಂಡ ಅಂದಾಯ್ತು. 2 ಕೆಜಿ ಎಂಚಣ್ಣ ಪಲ್ಯ ಕಾಣ್. ಒಂದೊಂಜಿ 1/4 ಕೆಜಿ ಕೆಂಪು ಮುಂಚಿ. ಒಂದು ಪೂರ ಫೋನಾಗ ತಿಕ್ಕನ ಕನೋಡು ಅರ್ಜೆಂಟ್ಗೆ ಆಪುಂಡು ಕಂತದಿಂದ. ಒಂದು ಪೂರ ಮುಂಚಿ ಮುಗೀನ ಗೊತ್ತಾಗ್ತಿ ಡೈಲಿ ಯೂಸ್ ದಾತೆ ಮುಗೀನ ಗೊತ್ತಾಪುಜಿ. ಒಂದು ತಿರ್ತಾಯ್ತು ದೀಲ ಬಕೆಟ್ ಕೊತ್ತಂಬರಿ ಸೊಪ್ಪು ಕಟ್ ಮಂತದ ಪೇಪರ್ ಪಾಡ್ದಿಂದ ಹಾಳಾಪುಜಿ. ಈತ ಬಿಕನ ಕಟ್ಟೆರ್ ಶಾಪಿಂಗ್ ಸಂತೆದ ಶಾಪಿಂಗ್. ಒಂದು ಕಾಯಿ ಮುಂಚಿ ಶುಂಠಿದ ಒಂದು ಇರುವಾಗೆ ನೆಕ್ಸ್ಟ್ ಕಾಯಿ ಮುಂಚೆಲ್ಲ ಶುಂಠಿಲ್ಲ ಮಿಕ್ಸ್ ಉಂಡು 20 ರೂಪಾಯಿಗೆ. ಶುಂಠಿ ಒಂಚೂರು ಬಾಡ್ದಿಲ್ಲ ಕೊಂಡು ಒಂದೇನು ಕೆಲವು ಪ್ಯಾಕೆಟ್ ನಂಚನೆ ದೀಪ ಫ್ರಿಜ್ಜಿಡ್ ಬಾಕ್ಸ್ಡ್ ಕೆಲವೇನಿತ್ತೆ ಆಯ್ತಾಯ್ತಾ ನೆಕ್ಕ ಪಾಡು ಕುಕ್ಕುನ್ ಪುರ ಅಂಚನೆ ದಿನ ಕುರಿದೆ ಪೋವು ಕುಕ್ಕು ನೆಕ್ಕ ಪಾಡುವೆ. ಕುಕ್ಕು ಬಾರಿ ಫ್ರೆಶ್ ಇತ್ತಿಲ್ಲ ಕೊಂಡು నేను ತೂನಗನೆ ತಿನ್ಕಂದು ಹಾಕೊಂಡು 100 ರುಪೀಸ್ಗೆ ಆಜಿ ಬೈದಂದ್ರೆ ಆವೊಲಿ ಒನಸ ತಿನ್ಪುನು ಇತ್ತು ಒನಸ್ ಮನ್ಪುನು ಫಸ್ಟ್. ಎಂಕುಲು ಡಿಮಾರ್ಟ್ ದಾದ ಮಾತ ಶಾಪಿಂಗ್ ಮಂತದ ತುಲೆ ನಾನು ಹೋತಿನಿ ಜಸ್ಟ್ ಒಂದೊಂದು ಎಂಕ್ ಬ್ಯಾಗ್ ಬೋಡಿತ್ತು ಈ ಸರ್ತಿ ಬ್ಯಾಗ್ ಬೊಕ್ಕೊಂದು ವಾಟರ್ ಬಾಟಲ್ ಬೋಡಿತ್ತು ಅದೇ ಐಟಮ್ ಬೋಡಿತ್ತೀನಿ ಎಂಕ್ ಬೊಕ್ಕ ನಮ್ಮ ಪೋಯ ಬೊಕ್ಕ ನಮ್ಮ ಕಣ್ಣಿಗೆ ಎಲ್ಲೆಲ್ಲಿ ಐಟಮ್ ತೋಜುಲ್ಲತೆ ಕೆಲವು ಆಯ್ಕೆ ನನ್ನ ಸ್ನ್ಯಾಕ್ಸ್ ಮಾತ ಬೋಡು ಟಿಫಿನ್ ನನ್ನ ಟಿಫಿನ್ ಬಾಕ್ಸ್ ಕೊಡಿಯೋದು ಟಿಫಿನ್ದು ಬೋಡಿಟ್ಕೊಂಡು ಮುಂಚೆ ಕೆಲವೊಂದು ಐಟಮ್ಸ್ ಕಂತದೆ. ಫಸ್ಟ್ ಒಂದೊಂದು ಬ್ಯಾಗ್ ಟಿಫಿನ್ ಬ್ಯಾಗ್ ಕ್ವಾಲಿಟಿ ಇಂಚ ಪೂರ ಎಡ್ಡೆ ಉಂಡು ಬಸ್ಸ ಪೂರುಂಡಲ್ಲ ದಾಲ ಒಂದು ಹಾಕುದು ಒಂಥರ ತಲ್ಪಾರ್ ಟೈಪ್ ಉಂಡು ನೆತ್ತ ಕುಂಟು ಬಸ್ಸಗ್ಲ ದಾಲ ಒಂದು 149ಗೆ ಕ್ವಾಲಿಟಿ ಎಡ್ಡೆ ಉಂಡು ಜಿಪ್ಪುದ ಮಲ್ಲ ಉಂಡು ಬೊಕ್ಕ ಇಂಚ ಮಾತ್ರ ಓಪನ್ ಜಿಪ್ಪು ನನ್ನ ಅಂಬೆದಾದ ಒಂದು ಗೊತ್ತುಜ್ಜಿ ಎಷ್ಟು ಸಮಯ ಬರ್ಪುನ್ ತುಪ್ಪೆ. ಒಂದೊಂದು ಬ್ಯಾಗ್ ಒಂದು ಸೋಯಾ ಚಂಕ್ಸ್ 29 ರುಪೀಸ್ಗೆ 200 ಗ್ರಾಮ್ ಕೆಜಿ ಬರೋದಿಲ್ಲ 200 ಗ್ರಾಮ್ 29 ರುಪೀಸ್. ಒಂದು ಸ್ಕ್ರಬ್ ಒಂದು 20 or 25 ಅದ ನಾನು ನೆನಪಿದ್ದೆ ಆಸೆ 5 ಪೀಸ್ ಉಂಡು 5 or 6 ಅದನ್ನು 6 ಉಂಡು. ಇದೊಂದು ಬಿಸ್ಕಿಟ್ ಪ್ಯಾಕೆಟ್ ಒಂದು 80 ರುಪೀಸ್ಗೆ ಅದನ್ನು ತಿಕ್ಕಿನಿ ಆಫರ್ಡ್ ಇತ್ತು ಒಂದಲ್ಲ ಆಫರ್ದ. ನೆಕ್ಸ್ಟ್ 199 ಕಂಪಸ್ ಬಾಕ್ಸ್ ಇಂಚಿನ ಕಂಪಸ್ ಬಾಕ್ಸ್ ಲಾಸ್ಟ್ ಟೈಮ್ ಹಾಳು ಮಂತದ ಇತ್ತುಂಡು ಯೂಸ್ ಮಂತೊಂದಿತ್ತು ಈ ಸರ್ತಿ ಇಂಚಿನ ಬೊಚ್ಚಿ ಪಂಡೆ ಪೌಚಿ ಒಂದು ಬೋರ್ಡ್ ಪಂಡೆ ಬೊಕ್ಕ ಒಂದು ಎಕ್ಷಿತ ತೆತ್ಕೊರ್ ನಿಮ್ಯಾಗ ಒಂಜಿ ಬಾಕ್ಸ್ ಬೊಕ್ಕ ಈ ಸರ್ತಿ ಇಂಚಿನ ವಾಟರ್ ಬಾಟಲ್ 200ದ 205 ನೆಕ್ ಜಾಸ್ತಿ ಅನ್ನದ 205ದ ಅವಂಚ ಕ್ಯಾಬ್ ಬತ್ತನ ಜಾಸ್ತಿ ಇಂಚೆಲ್ಲ ಓಪನ್ ಮಂತ್ ಬರಲ್ಲ ಉಲಾಯಿ ಸ್ಟೀಲ್ ಐಕ್ಯಾನೆ ಅಂಕ ಸ್ಟೀಲೇ ಬೋರ್ಡ್ ಇಂಕ ಪ್ಲಾಸ್ಟಿಕ್ ಪೂರ ದೆತ್ತೊಂತೆ ಪ್ಲಾಸ್ಟಿಕ್ ಬೊಚ್ಚಿ ಪಂಡೆ ಇಂಚೆಲ್ಲ ಪರೊಲಿ ಅಂಚೆಲ್ಲ ಪರೊಲಿ ಒಂದೊಂಜಿ ಬಾಟಲ್ ಮತ್ತು ಒಂದು 190ಗ ಸೌಂಡ್ ಮನ್ಪೊಚ್ಚು ವರ್ಷ 190 180 ದನ್ನ ಮೂಜಿ ಸೋಪು ಇದು 200 ಅದು 200ಗೆ ಅರ್ಧ ಕೆಜಿ ಇದು ಮಿಕ್ಸ್ ಡ್ರೈ ಫ್ರೂಟ್ ಒಂದು ಸ್ನ್ಯಾಕ್ಸ್ ಮತ್ತು ಕೊರಿಯರ್ ಆಪಲ್ ಪದಾರ್ಥನಿ ಅಂಚನೆ ಯಾನು ಏಪ ಪೌಡರ್ ಒಂದು 11 ಬರ್ಪೆ ಒಂದೇನು ಜಾಸ್ತಿ ಗೊತ್ತುಂಡೆ ಆರಿ ಸೋನಾ ಮಸೂರಿ ಯಾನು 5 ಕೆಜಿ ಏಪಲ 19 ಬರ್ಪೆ 295 5 ಕೆಜಿ ಅವು ನಮ್ಮ ಕೆಂತು ಬೋರ್ಡ್ ಹಾಕೊಂಡು ನನ್ನ ಪಲ್ಲವ ಒಂದು ಮನ್ಸಿನಾಗ ಒಂದು ಬೆಲ್ಲ 110 ಉಂಡು ಎತ್ತು ಇಸ್ಟೋಟಿ ಎತ್ತಂದು ಗೊತ್ತಜ್ಜಿ ಒಂದು ಬೆಲ್ಲ ಅರ್ಧ ಕೆಜಿದ ಒಂಜಿ ಬ್ಯಾಗ್ ಈ ತಿಂಗ್ಳೇನ ಡಿಮಾರ್ಟ್ ಶಾಪಿಂಗ್ ಲಿಶೋಕು ಬ್ಯಾಗ್ ಮತ್ತೆ ತೊಂದರೆ ಇತ್ತಲ್ಲ ಬ್ಯಾಗ್ಸ್ ಸ್ಕೂಲ್ ಬ್ಯಾಗ್ಸ್ ಟಿಫಿನ್ ಬ್ಯಾಗ್ ಬೊಕ ಟಿಫಿನ್ ಲಂಚ್ ಬಾಕ್ಸ್ ಆಯ್ಕೆ ಮಾತ್ರ ಮಸ್ತ್ ತೊಂದರೆ ಇತ್ತಲ್ಲ ಅದಕ್ಕೋಸ್ಕರ ನಂಗೆ ಡಿಮಾರ್ಟ್ಗೆ ಹೋಯ್ಲಿದ್ದೆ ನಾನು ಪೋತಾಯ ಡಿಮಾರ್ಟ್ಗೆ ಒಂದು ಒಲ್ಪಲ್ಲ ನಿಂಗೆ ಲೋಕಲ್ದೇ ತೊಂದ್ವೆ ಆಯ್ಗೆಂತ ಫುಲ್ ಟಿಫಿನ್ ಸ್ನ್ಯಾಕ್ಸ್ ಬಾಕ್ಸ್ ವಾಟರ್ ಬಾಟಲ್ ಪೂರ ಓಡಿತ್ತು ಐಕ್ ಒಂಜೆ ಕಡೆ ತಿಕ್ಕೊಂಡದ ಅಲ್ಪ ಮಲ್ಪ ಪೋಪಿನಿಗೆ ಬಂದು ಪೋಯಿನೆಂಕುಲು ಪೂರ ಅಣ್ಣ ನಂಜಿ ಖರ್ಚಿಪ್ ಬಾಕಿ ಅನ್ ವರ್ಷ
ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ಈ ಬ್ಲಾಗ್ ನಿಡಿಗೆ ಹೆಣ್ಣು ಮಂದೊಂದಲ್ಲ ಸುಸ್ತ ಚೆಕ್ಕೆತ್ತುಲೆ ಫುಲ್ ಚಂಡಿ ಜಪ್ಪರೆ ಜಪ್ಪರೆ ಆಪುಜಿ ಶೆಕೆಗೆ ಆ ಫ್ಯಾನ್ ನಾಟುಜಿ ಆತು ಬೆಗರುಡು ರಾತ್ರಿ ನಿದ್ರೆ ಆಪುಜಿ ಶೆಕೆಗೆ ಒಂಜಿ ಬರ್ಸ ಬರಡು ಕಾಪುನೆಂಗುಲು ಬರ್ಸ ಬರ್ಪಿನ ತೋಜುಜಿ. ಓಕೆ ಫ್ರೆಂಡ್ಸ್, ಬಾಯ್. ನಾನು ಎಲ್ಲರೂ ಬ್ಲಾಗ್ ತಿಕ್ಕಗ ಇನ್ನಿತ್ತು ಈ ಬ್ಲಾಗ್ ಇಷ್ಟ ಆಗಿತ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಜನೆ ಸಪೋರ್ಟ್ ಮಂತ್ಲೆ.